ಹಾಯ್ ಹಲೋ ನಮಸ್ಕಾರ ಇಂಚು ಎಲ್ಲರ ಮಾತೆಲ್ಲ ಸೌಖ್ಯ ಬಂದೆ ನೀವೇ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸೊ ನೆಟ್ ಈ ತುಳು ವ್ಲಾಗ್ಸ್ ಪೂರ ಪಾಡುನ ಮಸ್ತ್ ಕಮ್ಮಿ ಆತನೆ ನಾನು ಕಮ್ಮಿ ಆಯ್ತು ಪಾಡೊಂದೇ ಇಚ್ಚಿ ಭಾರಿ ಅಪರೂಪದ ಕನ್ನಡ ಎನ್ನ ಯೂಟ್ಯೂಬ್ ಚಾನಲ್ಡ್ ವೀಡಿಯೋಸ್ ಪಾಡೊಂದಿತ್ತು ನಾನು. ಸೊ ಲೈಟೆಡ್ ಅಪ್ಡೇಟ್ಸ್ ಕೊರ್ಕಪ್ಪಂದು ಇನಿ ತುಳುಟ್ಟು ಒಂಜಿ ವ್ಲಾಗಿಂಗ್ ಮಲ್ಪುಗ ಈ ಚಂಡ ಪೊಕ್ಕಡೆ ಚಾನಲ್ಲ ಉಂತು ನಲ್ಪನೆ ಉಂತುಂಡು ಬೊಕ್ಕ. ಸೊ ನಿಕ್ಲೆಗ್ಲದಲ ಗೊತ್ತಿಪ್ಪುಚ್ಚಿ ವಿಷಯಲು ಪೂರ ಪಂದು ಈ ವ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಲಾಸ್ಟ್ ವೀಡಿಯೋಸು ದಿಪ್ಪರ ಯಾವ ಮಸ್ತ್ ವ್ಯೂಸ್ ಕಮ್ಮಿ ಆತನು. ರೀಸನ್ ಎನ್ನನೇ ಮಿಸ್ಟೇಕ್ ಅವು, ಬಿಕಾಸ್ ಯಾನ್ ವೀಡಿಯೋಸ್ ಪಾಡೊಂದಿಜ್ಜಿ ಅಂಚಾದ ವ್ಯೂಸ್ಲ ಕಮ್ಮಿ ಬರೋನು. ಸೊ ಅಪ್ಡೇಟ್ಸ್ ದಾಲಿಜ್ಜಿ ಆಲ್ಮೋಸ್ಟ್ 9th ಮಂತ್ ಅವರಾಂಡ್ ಆ್ಯಸ್ ಆಫ್ ನಾವು ಪೂರಲ ಎಡ್ಡೆ ಉಂಡು. ಒಂಚೂರು ನೀರು ಕಮ್ಮಿ ಆತಂದು ಬಂತೇರು, ಹಿಮೋಗ್ಲೋಬಿನ್ ಒಂಚಿ ಕಮ್ಮಿ ಉಂಡು. ಅವು ಬಿಡ್ದು ಎಡ್ಡೆ ಮುಟ್ಟ ಪೂರಲ ಓಕೆ ಗುಡ್ ಅಂಚಾದ ಪೂರ ಎಡೆಡ್ ನಡ್ತೊಂದುಂಡು. ಸೀಮಂತದ ವಿಡಿಯೋ ಎರೆಗಂಡ ಬೋಡಾಂಡ ಎನ್ನ ರೇಷು ವಿಕ್ಕಿ ವ್ಲಾಗ್ಸ್ ಇಡ್ಬೋದು ತೂಲೆ ಈ ನಿಕ್ಲೆಗ್ ಅಲ್ಪ ಎನ್ನ ಸೀಮಂತದ ವ್ಲಾಗದ ಸೀಮಂತದ ವಿಡಿಯೋ ಕಂಪ್ಲೀಟ್ ವಿಡಿಯೋ ನಿಕ್ಲೆಗ್ ತಿಕ್ಕೊಂಡು ಅಲ್ಪೋದು ನಿಖಲು ತೂವೋಲಿ. ಸೊ ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ದಯಮಲ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಏನಾದ್ರು ಫ್ರೆಂಡ್ಸ್ ಫ್ಯಾಮಿಲಿ ಜೊತೆ ಒಟ್ಟಿಗೂ ಶೇರ್ ಮಲ್ಪುಲೆ. ಸೊ ಎನ್ನ ಎಂದೇ ನೆಟ್ ಚಾನಲ್ಡ್ ಬೊಕ್ಕ ಎನ್ನ ಪ್ರೀವಿಯಸ್ ಇಟ್ಟಿಲ್ಲ ಕನ್ನಡ ಚಾನಲ್ಡ್ಲ ಏನು ಎನ್ನ ಕೊಟ್ಟಿದ್ದ ಬಿಸ್ನೆಸ್ದ ಬಗ್ಗೆ ಪಾಡ್ದೆ. ಬಟ್ ಪ್ರೀವಿಯಸ್ ಫಸ್ಟ್ ವಿಡಿಯೋ ಪಂದು ಪಾಡ್ದೆ ನಾನು ಒಂದೇ ಚಾನಲ್ಡ್ ತುಳು ವ್ಲಾಗ್ಸ್ಡ್. ಸೊ ಎರೆಗಾಂಡ ಬೋಡಾಂಡ ಪಂಡ್ಲೆ ಪಂದು. ಸೊ ನಿಕ್ಲೆ ಗೊತ್ತುಂಡು ಯಾನ್ ಏಪ ಸ್ಟಾರ್ಟ್ ಮಾಡ್ತದೆ ಪಂದು. ಈತ್ ಟೈಮ್ ಲೋಕಲ್ ಪಂಡ ನಮ್ಮನ್ನ ಕುಡ್ಲ ಉಡುಪಿಡ್ ಆಲ್ಮೋಸ್ಟ್ ಒಂತೆ ಕವರ್ ಮಲ್ತೊಂದಿತ್ತೆ. ನೇಬರ್ಸ್ ಫ್ಯಾಮಿಲೀಸ್ ಅಂಚ ಪೂರ ಪರ್ಚೇಸ್ ಮಲ್ತೊಂದಿತ್ತೇರು. ಸೊ ಎರೆಗಾಂಡಲ ನಿಕ್ಲೆಗ್ ಟಾಪ್ಸ್ ಬೋರ್ಡ್ ಇತ್ತನ ನಿಖಲ್ ನನ್ನ ಕಾಂಟ್ಯಾಕ್ಟ್ ಮಲ್ಪಲೆ ಯಾನ್ ಎನ್ನ ನಂಬರ್ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದಿಪ್ಪೆ. ಅಂಚನೆ ಇನ್ಸ್ಟಾಡ್ಲ ಪಾಡ್ದಿಪ್ಪೆ. ವಿ ಆರ್ ಫ್ಯಾಷನ್ ಹಬ್ ಬಂದು ಅವೆತ್ತಲ ಐಡಿನ್ಲ ಯಾನ್ ಪಾಡ್ದಿಪ್ಪೆ ಮೆನ್ಷನ್ ಮಲ್ತಿಪ್ಪೆ ಡಿಸ್ಕ್ರಿಪ್ಷನ್ ಬಾಕ್ಸಡ್. ಸೊ ಎರೆಗಂಡ ಬೋಡಾಂಡ ಅಲ್ಪ ಪೋದು ತೂಲೆ. ಆ್ಯಂಡ್ ಟಾಪ್ಸ್ ಪೂರ ಇತ್ತೆ ಮಸ್ತ್ ಕಮ್ಮಿಡ್ ಕೊರೊಂದುಲ್ಲೆ 350 ಪ್ಲಸ್ ಶಿಪ್ಪಿಂಗ್ ಕೊರೊಂದು ಉಂಡು. ಸೊ ಶಿಪ್ಪಿಂಗ್ ಪಾಡೊಂದುಲ್ಲೆ ಶಿಪ್ಪಿಂಗ್ ಚಾರ್ಜಸ್ ಆಲ್ ಓವರ್ ಇಂಡಿಯಾ ಫ್ರೀ ಒಂದು ಶಿಪ್ಪಿಂಗ್ಸ್ ಅವೈಲೇಬಲ್ ಇಪ್ಪುಂಡು. 1000 ಪಂಡ ಮೂಜಿ ಟಾಪ್ಸ್ ಮಿನಿಮಮ್ ಮೂಜಿ ಟಾಪ್ಸ್ಗೆ ತೊಂಡ ಪಂಡ 1000 ಮಿತ್ತ ಆಪುಂಡತೆ ಅಕ್ಲೆಗೆ ಯಾನ್ ಫ್ರೀ ಶಿಪ್ಪಿಂಗ್ ಕೊರ್ಪೆ. ಓಕೆನಾ. ಸೊ ಒಂದು ಇತ್ತೆ ಈ ಒಂಜಿ ಪರ್ಬದ ಸೀಸನ್ ಅದೇ. ಸೊ ಜನ್ಮಾಷ್ಟಮಿ ಬರೋನುಂಡು, ಇಂಚಿಡ್ ಚೌತಿ ಬರೋನುಂಡು, ಈದ್ ಬರೋನುಂಡು, ಬಕ್ರೀದ ಗೊತ್ತಿಲ್ಲ ನೆನಪು ಬರೋಂದಿಚ್ಚಿ. ಓಕೆ ಅವು ಬರೋನುಂಡು. ಸೊ ದೆನ್ ಇಂಕಲ್ನ ಕುರಲ್ ಪರ್ವ ಬರೋನುಂಡು. ಸೊ ಫೆಸ್ಟಿವಲ್ ಸೀಸನ್ ಆಲ್ಮೋಸ್ಟ್ ಕೈತಲ್ಲುಂಡು. ಸೊ ಅಂಚಾದ ಆ ಒಂಜಿ ರೀಸನ್ಗೋಸ್ಕರ ಯಾನ್ ಟಾಪ್ಸನ್ನು ಪೂರ 350ಗೆ ಸೇಲ್ ಮಲ್ತೊಂದುಲ್ಲೆ. ಯಾನ್ ಕೆಲವು ಟಾಪ್ಸನ್ನು ತೋಜಾಬೆ, ಮಸ್ತ್ ಟಾಪ್ಸನ್ನು ಯಾನ್ ತೋಜಾರ ಪೋಪುಜಿ ಮಸ್ತ್ ಲೆಂತಿ ಆಪುಂಡು ವೀಡಿಯೋ ಪಂದು. ಅವಸ ಬ್ರ್ಯಾಂಡೆಡ್ ಟಾಪ್ಸೇ ಇಪ್ಪುನಿ. ಯಾನ್ ಅವಸದಕ್ಕಲ್ನ ಅಪ್ಲೋಡ್ ಆತನ ಟಾಪ್ಸ್ ಬೊಕ್ಕ ಲೀವ ಅಪ್ಲೋಡ್ ಆತನ ಟಾಪ್ಸಲ್ಲು ಜಾಸ್ತಿ ಅದು ಸೇಲ್ ಮಲ್ತೊಂದಿಪ್ಪುನ. ಸೊ ಅಂಚಾದ ನಿಕ್ಲೆಗ್ ಧೈರ್ಯ ಸೇಲ್ ಒಂದು ಗೆತ್ತನೊಲಿ ಆಫೀಸ್ ವೇರ್ ಪಾಡ್ರೆಗ್ ಮಸ್ತ್ ಕಂಫರ್ಟೇಬಲ್ ಆಯ್ ನಂಚಿತ್ನ ಕುಂಟು. ಪ್ಯೂರ್ ಕಾಟನ್ ಮಿಕ್ಸ್ ದಾಲ ಇಚ್ಚಿನೆಟ್ಟು ಮಸ್ತ್ ಎಡ್ಡೆ ಉಂಡು. ನೆತ್ತ MRP ನಿಕ್ಕಲು ತೂವೋಲಿ 899. ಯಾನ್ ನಾರ್ಮಲ್ ಆಗಿ ಸೇಲ್ ಮಲ್ತೊಂದಿತ್ತನ 500 MRP ಯಾನ್ ಒಂದು ಪಾಡ್ದನ ಎಲ್ಲ ನಿಕ್ಕಲು ತೂವೋಲಿ. ಬಟ್ ಯಾನ್ 350ಗೆ ಕೊರೊಂದುಲ್ಲೆ ಇಂಚಿತ್ನ ಟಾಪ್
ಬೊಕ್ಕ ಒಂದೊಂಚಿ ಕಲರ್ ಉಂಡು ತೋಲಿ. ಸೊ ಲೀವಾ ಅಪ್ರೂವ್ಡ್ ಆತನ ಪನೊಂದಿತ್ತೈತೆ ಒಂದು ತೊಲಿ ಲೀವಾ ಇದಕ್ಕೆಲ್ಲ ಅಪ್ರೂವ್ಡ್ ಆತನ ಅಂಚಿತ್ನ ಟಾಪ್ ಪೂರ. ಸೊ ಇಂಚಿತ್ನ ಪೂರ ಟಾಪ್ಸ್ ಎಲ್ಲ ಉಂಡು. ಎರೆಗಾಂಡಲ ಫೋಟೋಸ್ ಬೋರ್ಡು ತೂವೋಡು ಬಂದಿತ್ತಂಡ ನಿಕ್ಕಲು ಇಂಕ ಮೆಸೇಜ್ ಮಲ್ಪೊಲಿ. ವಾಟ್ಸಪ್ ಮಾತ್ರ ಮಲ್ಪೊಲಿ. ವಾಟ್ಸಪ್ ಮೆಸೇಜ್ ಇಚ್ಚಾಂಡ ಇನ್ಸ್ಟಾಗ್ರಾಮ್ಡ್ ಎಲ್ಲ ಮೆಸೇಜ್ ಮಲ್ಪೊಲಿ ನಿಕ್ಕಲು. ನಿಕ್ಲೆಗ್ ಯಾನ್ ರೆಸ್ಪಾನ್ಸ್ ಕೊರ್ಪೆ. ಆಯ್ನತ್ ವಾಟ್ಸಪ್ ಮಲ್ಪೊಲೆ. ಇನ್ಸ್ಟಾಗ್ರಾಮ್ಡ್ ಮಸ್ತ್ ರಿಪ್ಲೈ ಮಲ್ಪರ ಬಂಗಾಪುನು. ಸೊ ವಾಟ್ಸಪ್ ಮಲ್ಪೊಲೆ. ಕಾಲ್ ಮಲ್ಪೊಚ್ಚಿ ವಾಟ್ಸಪ್ ಜಸ್ಟ್ ವಾಟ್ಸಪ್ಡ್ ಇಂಕ ಮೆಸೇಜ್ ಮಲ್ಪೊಲೆ. ನಿಕ್ಲೆಗ್ ಸ್ಯಾರೀಸ್ ಬೋಡಿತ್ತನ ಸ್ಯಾರೀಸಿದ್ದ ಫೋಟೋಸ್ಲ ಕಡಪೊಡುವೆ. ಸೊ ಬ್ಯಾಗ್ಸ್ ಉಂಡು. ಬ್ಯಾಗ್ಸ್ ಪಂಡ ಲೇಡೀಸ್ ಬ್ಯಾಗ್ಸ್ ಉಂಡು ಇತ್ತುಲೆ. ಸೊ ಅಂಚಿತ್ನ ಬ್ಯಾಗ್ಸ್ ಪೂರ ಉಂಡು. ಸೊ ಅವೆಲ್ಲ ಸೇಲ್ ಮಲ್ಪೆ. ಸೊ ಏರೆಗಾಂಡಲ ಬೋಡಾಂಡ ದಯ ಮಲ್ತದ ಪನ್ಲೆ ಈ ಫ್ಯಾನ್ಸಿ ಐಟಮ್ಸ್ ಎಲ್ಲ ಸೇಲ್ ಮಲ್ಪೆ ಅನ್ನ. ಈ ಕ್ಲಿಪ್ಸ್, ರಬ್ಬರ್ಸ್, ನೇಲ್ ಪಾಲಿಷಸ್ ಅಂಚಿತ್ನ ಐಟಮ್ಸಲು ಮಸ್ತ್ ಉಂಡು. ಇಯರಿಂಗ್ಸ್ ಪೂರ ಸೊ ಮಸ್ತ್ ಚೀಪ್. ನಿಕ್ಲೆಗ್ ಶಾಪ್ಡ್ ದೆತೊನ್ನಲ ಆತ ಕಮ್ಮಿಡ್ ತಿಕ್ಕುಜಿ. ಈವನ್ ಆನ್ಲೈನ್ಲ ಆತ ಕಮ್ಮಿಡ್ ಜಾಸ್ತಿ ಅದು ಇತ್ತೆ ದಕ್ಕಲು ಮಾತೆಲ್ಲ ಪ್ರಿಫರ್ ಮಲ್ಪುನ ಮೀಶೋ. ಸೊ ಮೀಶೋಡ್ದುಲ ಎಡ್ಡೆ ಪಂಡ ಐಡ್ದುಲ ಕಮ್ಮಿ ರೇಟೆಡ್ ಯಾನ್ ನಿಕ್ಲೆಗ್ ಪ್ರೊವೈಡ್ ಮಲ್ತುಂಡುಲ್ಲ. ಏರೆಗ್ಲ ಬೋಡಾಂಡ ನಿಕ್ಲ ಮೆಸೇಜ್ ಮಲ್ಪಲೆ ಯಾನ್ ನಿಕ್ಲೆಗ್ ಫೋಟೋ ವಿತ್ ರೇಟ್ ಯಾನ್ ಕಡಪೊಡ್ದು ಕೊರ್ಪೆ. ಶಿಪ್ಪಿಂಗ್ ಚಾರ್ಜಸ್ ಮಾತ್ರ ಇಪ್ಪುಂಡು. ಅವುದಲ ಮಸ್ತ್ ದಾಲ ಇಪ್ಪುಜಿ. ಇಂಕಲ್ನ ತುಳುನಾಡು ಪಂಡ ಉಡುಪಿ ಕುಡ್ಲಾಡ್ ಆದಿತ್ತನ ಮಸ್ತ್ ಕಮ್ಮಿ ಇಪ್ಪುಂಡು. ಬೊಕ್ಕ ವೇಟ್ದ ಮಿತ್ ಡಿಪೆಂಡ್. ಮಸ್ತ್ ದಾಲ ಫ್ಯಾನ್ಸಿ ಐಟಮ್ಸ್ ಅವಡ್ ಕುಂಟ ಅವಡ್ ಇಕ್ಲೆಗ್ ಮಸ್ತ್ ದಾಲ ರೇಟ್ ಬರ್ಪುಜಿ. ಸೊ ಹೈಕ್ ದಾಲ ಮಸ್ತ್ ರೇಟ್ ಬರ್ಪುಜಿ. ಸೊ 100 ರೂಪೀಸ್ದ ಉಳ್ಳಾಯ್ಡೆ ಆಪುಂಡು. ಹೌಎವರ್ ಆಯ್ನದು ಬಲ್ಕ್ ಆರ್ಡ್ರ್ ಇತ್ತನ ಮಸ್ತ್ ಎಡ್ಡೆ ಒಂಜಿ ಪೀಸ್ 2 ಪೀಸ್ ಕೊರಿಯರ್ ನಿಕ್ಲೆಗ್ಲ ಎಡ್ಡೆ ಆಪುಜಿ ಅವು ಇಂಕ್ಲ ಎಡ್ಡೆ ಆಪುಜಿ. ಸೊ ಅಂಚಾದ ನಿಕ್ಲೆಗ್ ಮಲ್ಟಿಪಲ್ ಆಪ್ಷನ್ಸ್ ಉಂಡು. ಬೋಡಿತ್ತನ ನಾನು ಕಾಂಟ್ಯಾಕ್ಟ್ ಮಲ್ಪಲೆ. ಸೊ ಒಂದು ವಿಷಯ. ಅದರ್ ದೆನ್ ದ್ಯಾಟ್ ದಾದ ಪಂಡ ಇತ್ನಟ ವಾಟ್ಸಪ್ ಅವು ಒಂದು ಪಂದ ಅವೆಟ್ಟೆ ಮಲ್ತೊಂದಿತ್ತೆ ಇತ್ತೆ ನಿಕಲ್ನ ತ್ರೂಲ ಮಲ್ಪೋಗ ಪಂದ ನಿಕ್ಲೆಗ್ಲ ಎಡ್ಡೆಡ್ ಆಪ್ಷನ್ಸ್ ತಿಕ್ಕೊಂಡತೆ. ಸೊ ಅಂಚಾದ್ ನಿಕಲ್ ನೆನ್ನೊಂಜಿ ಟ್ರೈ ಮಲ್ಪೊಲಿ. ಈತ್ನಟ ಬತ್ತಿನ ರಿವ್ಯೂಸ್ ಪೂರ ಹಿಂಗೆ ಮಸ್ತ್ ಎಡ್ಡೆ ಉಂಡು. ಸೊ ಅಂಚಾದ್ ಯಾನ್ ಈ ಫೀಲ್ಡಿಗೆ ಪಂಡ ಆನ್ಲೈನ್ ಥ್ರೂ ಪಂಡ ವಾಟ್ಸಪ್ ಥ್ರೂ ಮಲ್ತೊಂದಿತ್ತೆ ಇತ್ತೆ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಥ್ರೂಲ ಮಲ್ಪೋಗ ಪಂದ ಪಿದಾಡ್ದೆ. ಸೊ ಐಟಮ್ಸ್ ಏರೆಗ್ಲ ದಾಂಡಲ ದಾಂಡಲ ಬೋರ್ಡ್ ಪಂದಂಡ ಇಂಕ ಟೆಕ್ಸ್ಟ್ ಮಲ್ಪಲೆ ಓ ಐಟಮ್ ಬೋರ್ಡ್ ಪಂದ್ ಆಯ್ತಾ. ಡೆಫಿನೆಟ್ಲಿ ಯಾನ್ ನಿಕ್ಲೆಗ್ ಫೋಟೋಸು ದೆತ್ತು ಡೆಫಿನೆಟ್ಲಿ ಯಾನ್ ಕಡಪುಡ್ಬೆ. ಓಕೆನಾ. ಸೊ ಈತ್ ಇನ್ನಿತ್ತ ವಿಷಯ. ಸೊ ನನ್ನ ನೆಕ್ಸ್ಟ್ ವೀಡಿಯೋಸು ಐನಾತ್ ಪಾಡ್ಗ ಅಂದು ಉಲ್ಲೆ ಪಾಡುವೆ ಅನ್ನ ಐನಾತ್ ಬೇಗಡ್ ಮಸ್ತ್ ವಿಷಯಲುಂಡು ಮಸ್ತ್ ಥಿಂಗ್ಸ್ ಉಂಡು. ಸೊ ಐನಾತ್ ವೀಡಿಯೋಸ್ ಪಾಡುವೆ ಅನ್ನ ಐನಾತ್ ಬೇಗ ಐನಾತ್ ಒಂಜಿ 2 days ಒನ್ಸ್ ಅಂಡಲ ಪಾಡ್ಗ ಬಂದೇನಿದೆ. ಖಂಡಿತವಾದ್ಲು ಏನು ಟ್ರೈ ಮಲ್ಪೆ ಆ ಪಾಡ್ಯರೆಗ್. ಓಕೆನಾ. ಸೊ ಯಾ ಇತ್ತೆ ಏನು ನನ್ನ ಈತೆ ವಿಷಯ ಇಪ್ಪುನದ್ದೆ ಅಂಚಾದ ಎಂಡ್ ಮಾಡ್ತಂದುಲ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.